Yes, our parcel yang touch point. Yes, nan konji deh. Konji parcel lagi. Yes, guys, parcel nama deh. Parcel tu tunggu datang tu kali. Konji parcel bayi tu. Dah parcel nan nikle touch point. Nikle actually te gotta du. Dah pandai thumbnail itu par deh. Itu sekarang. Yes, our parcel yang touch point. Nikle. Yes, nan konji deh. Konji parcel bayi tu. And open ಮಾಡ್ತದ ಪಾರ್ಸಲ್ ಅನ್ನು ತೂಕ ನಮ್ಮ ಇತ್ತ ಓಪನ್ ಮಾಡ್ತದ ಎಸ್ ಗೈಸ್ ಪಾರ್ಸಲ್ ನಮ್ಮ ಅಂದೆ ಪಾರ್ಸಲ್ ತಂದು ದಾದಂದು ಕೂತ್ಕೊಳ್ಳಿ ಇಂದು ದಾದ ಬಂಡ ಮಸ್ತ್ ಯೂಟ್ಯೂಬರ್ಸ್ ಗೊಂಜಿ ಯೂಸ್ ಆಪಿನ ಬಂಡ ಸೆಲ್ಫಿ ಸ್ಟಿಕ್ ಒಂದು ವಿಡಿಯೋ ಸ್ಟಿಕ್ ಒಂದು ನಾನು ಆರ್ಡರ್ ಮಲ್ದಿತ್ತೆ ಬೈದು ಶೋಕ್ ಉಂಟು ಶೋಕ್ ಬೈದು ಎಂತ ಓಪನ್ ಮಲ್ಪುಗ ಮಸ್ತ್ ಯೂಸ್ ಆಪುಂಡು ಪಿದಾಯಿ ಪೂರ ಈ ಟೈಪ್ ಐದು ಶೋಕ್ ಉಂಡು ಆ್ಯಕ್ಚುಲಿ ನಾನು ಬ್ಲೂಟೂತ್ ಮಲ್ಪೋಡು ಪೋಯಿನಿ ಆಂಡ ಅವು ಬರ್ಸೋಕು ಚಂಡಿ ಅಂದ ಚೂರು ಪ್ರಾಬ್ಲಮ್ ಆಗ್ಕೊಂಡು ಅದಕ್ಕೋಸ್ಕರ ನಾರ್ಮಲ್ ಮಾಡ್ತೆ ಆದರೆ ಶೋಕುಂಡು ಮುಂಚ ಪ್ರೆಸ್ ಮಾಡ್ತು ಮುಂಚೆ ಓಪನ್ ಮಾಡಿ ಮುಂಚೆ ಮುಂದೆ ಹೈಟ್ಲ ಎಸ್ ಹೈಟ್ಲ ಬರ್ಕೊಂಡು ಹೈಟ್ ಮಸ್ತ್ ಬ್ರಷ್ ಮಾಡ್ತು ಉದ್ದ ಮಲ್ಪೇರ ಹಾಕೊಂಡು ಎಸ್ ನನ್ನ ಲಂಚ ಮೊಬೈಲ್ ಇದೀಂಚ ಪೂರ ದೆಟ್ ಒಂದೇ ಫೋಲ್ಡಿಂಗ್ ಮಲ್ಪೊಲಿ ನಮ್ಮ ಔಟ್ಸೈಡ್ ಪಂಡ ಇಲ್ಲಡತ್ತು ಇಂಚ ನಮ್ಮ ಔಟ್ಸೈಡ್ ಪೋಂಡು ದಾದ ವ್ಲಾಗ್ ಮಲ್ಪುನ ಅಂಡ ಇಂದೇನು ಯೂಸ್ ಮಲ್ಪುನು ಎಂದ ಕುಡೊಂಜುಂಡು ಅವು ಸ್ಟ್ಯಾಂಡ್ದ ಅವು ಉಂಡು ಇಲ್ಲ ಅದು ಇಂಚ ಆ್ಯಕ್ಚುಲಿ ಪಿದಾಯಿಡ್ ಇಂಚ ಫೋನ್ ಹಾಕಿ ಬ್ಲಾಗ್ ಮಾಡ್ಕೊಂಡು ನೆಟ್ ಮಲ್ಪರೆ ಮಸ್ತ್ ಯೂಸ್ ಹಾಕೋದು ಅದೊಂದು ಬ್ಲಾಗರ್ಸ್ಗೆ ಮಸ್ತ್ ಯೂಸ್ ಹಾಕೋದು ಅಂಚದು ರೇಟ್ಲ ಕಮ್ಮಿ ನೆಕ್ ಒಂಜಿ 200 ರೂಪಾಯಿ ರೇಟ್ ಆತಿ ಅಷ್ಟು ಕಮ್ಮಿ ಎಸ್ ನೆಕ್ಸ್ಟ್ ದ ಬ್ಲಾಗ್ಗೆ ಯೂಸ್ ಮಲ್ಪುಗ ತೊಗೊಂಡು ಪ್ಲೇ ಕಂಟಿನ್ಯೂ ಒಂದಲ್ಲ ಒಂದು ಕಂಟೆಂಟ್ ಪತ್ತೊಂದು ಬ್ಲಾಗ್ ಪಾಡುವೆ ನನ್ನ ಸಂಡೇ ಬ್ಲಾಗ್ ಅಂಡಲ್ಲ ಪಾಡುವೆ ತೊಗೊಂಡು ಪ್ಲೇ ಚೆನ್ನೆ ಮೋಕೆ ಪಾಡು ಎಪ್ಪಲ್ಲ ಇನ್ನಿತ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ಒಂಜಿ ಎಲ್ಲ ವೀಡಿಯೋ ಮಲ್ತೀನಿ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದ್ರಗೋಸ್ಕರ ಎಸ್ ನನ್ನ ಕುಡೊಂಜಿ ಬ್ಲಾಗ್ದೊಟ್ಟಿಗೆ ನೆಕ್ಸ್ಟ್ ಬರ್ಪೆ ಅಡೆ ಮುಟ್ಟ ತೊಗೊಂಡು ಪ್ಲೇ ನವಿಕ್ರೇಷನ್ ಯೂಟ್ಯೂಬ್ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಜರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚೆನೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಕೆಲವುಲೆ ಬಾಯ್ ಬಾಯ್ ನೆಕ್ಸ್ಟ್ ವೀಡಿಯೋ ಇರ್ತಿಗ ಮಾತ್ರೆಗ್ಲ ಸುರ್ಮೆನು ಬಾಯ್